ಹಲೋ ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲಾರ್ ಸೌಖ್ಯತೆ ಯಾನ್ಲ ಸೌಖ್ಯೊಲ್ಲೆ ಸೊ ಗಾಯ್ಸ್ ಇನಿ ದಾದ ಪಂಡ ನಮ ಅಂದೆ ಮುಲ್ಪ ಕೋರಿಂಡು ಕೋರಿ ಗ್ರೇವಿ ಮಲ್ಪುಗ ಪಂದ್ ಪಂಡ ಕೋರಿ ರಸ ಮಲ್ಪುಗ ಪಂದ್ ಉಲ್ಲ ಸೊ ನಮ ಎಂಚ ಮಲ್ಪ ಪಂದ್ ಅವೆ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಅಂದುಲ್ಲ ಸೊ ನಿಕ್ಲು ಎನ್ನಾರು ಮೋಲ್ ದಾದಪ್ಪ ಯಾಪತ್ತುಂಡಲ್ಲ ಕೋರಿ ನೀ ಪತ್ತೊಂಬರ್ಪಲ್ ಕೋರಿ ಪೆಪ್ಪರ್ ಕೋರಿ ಸುಕ್ಕ ಕೋರಿ ರಸ ಪನ್ನೊಂದು ಮೊಲೆ ನಾನು ಕೋರಿ ಪತ್ತೊಂದಿನ ಬರ ಪತ್ತೊಂದಿನ ನಾನು ಎನ್ನಾರು ಬಟ್ ಸತ್ಯ ಪರೋಡ ಅಡ್ಡ ಯಾನ್ ಕೋರಿ ಜಾಸ್ತಿ ತಿನ್ಪಿನಾತ್ ಮೀನು ತಿನ್ಪುಜಿ ತರಕಾರಿ ತಿನ್ಪೆ ಬಟ್ ತರಕಾರಿದ ಎಂಕ್ಲು ಸಂಡೆ ಪುರ ಅಂಚ ಮನ್ಪುಜತೆ ತರಕಾರಿ ಪುರ ಕೋರಿ ಪುರ ಸಂಡೆ ಮನ್ಪುನತೆ ಸೊ ಅಂಚದು ತರಕಾರಿ ವಾರದ ನಡುಟು ಮಂತ ನಿಂಕ್ ಬೇಲೆ ಪೋಯರಾಂಡ್ ಸೊ ಅವು ವ್ಲಾಗ್ ಮಲ್ಪರ ಆಪುಜಿ ನೆಕ್ಸ್ಟ್ ಏನು ತರಕಾರಿ ಮನ್ಪುನ ಬೊಕ ಫಿಶ್ ಕರಿ ಮನ್ಪುನ ಪೂರ ತೋಷ್ಪಾವೆ ಓಕೆನಾ ಬಟ್ ಏನು ಫಿಶ್ ಕಮ್ಮಿ ತಿನ್ಪುನಿಡ್ದ ಹತ್ರ ಒಂಚೂರು ಕೋರಿ ಜಾಸ್ತಿ ಮನ್ಪುನ ಎಂಕ್ಲೆಲಾಡು ಸೊ ಅಂಚಾದೀನಿ ನಾನು ಕೋರಿ ರಸ ಮಲ್ತೊಂದುಲ್ಲೇರಮ್ಮ ಸೊ ಅವೇನು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಪಂದು ಕೋರಿ ರಸ ಮಾತೆಲ್ಲ ಮನ್ಪೇರು ನಮ್ಮ ಕುಡ್ಲಡು ಮಾತೆರೆಗ್ಲ ಗೊತ್ತುಂಡು ಏರೆಗ್ಲ ಗೊತ್ತಿಜ್ಜಂದೆಜ್ಜಿ ಬಟ್ ನಮ್ಮ ಇಲ್ಲಡು ಎಂಚ ಮಲ್ಪು ಒಂದುಂಡತೆ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಪಂದು ಸೊ ಅವೇನು ತೋಷ್ಪಾಗ ಅಂದು ಇತ್ತ ಅಲ್ಪಾರು ಪೂರ ರೆಡಿ ಮಂತೊಂದು ಉಪ್ಪೋಡು ಸೊ ಪೋಯ್ ತೂಕ ನಮ್ಮ ದಿ ಕೋರಿ ಬಲೆ ತೂಕ ಗೈಸ್ ಎಂಚ ಕೋರಿ ರಸ ಮಲ್ಪೇರಂದು ಓಕೆನಾ ಬಲೆ ಪೋಯ್ ಮೇಡಮ್ ಜಿ ನಮಕ್ ರೆಡಿ ಆದ ಉಂತುದೇರು ರೆಸ ಮಲ್ಪರೆ ಒಂದ್ ಎಣ್ಣೆ ಪಾಡಿಯರಿ ನೀ ಬಿಸಾಲೆಡ್ ಮಲ್ತೊಂದುಲ್ಲ ಗೈಸ್ ನಮ್ಮ ರೆಸ ಕೋರಿ ರೆಸನು ಬಿಸಾಲೆಡ್ ಮಲ್ತೊಂದುಲ್ಲ ಟೇಸ್ಟ್ ಆಪು ಮಸ್ತ್ ಬಿಸಾಲೆಡ್ ಕಚ್ ಮಲ್ತುಂಡ ಸೂಪರ್ ಟೇಸ್ಟ್ ಬರ್ಪುಂಡು ಮೀನ್ದ ಕಚ್ ಪೂರ ಬೊಕ್ಕಲ ಬಿಸಾಲೆಡ್ ಮಲ್ಪೋಡು ಅತೆಮ್ಮ ಸೊ ಇತ್ತೆ ನೆಕ್ ಚೋರು ಕಾಯಿನೆ ಎಣ್ಣೆ ಒಗ್ಗರಣೆ ತಪ್ಪ ಪಾಡೊಂದು ಲೇರು ಒಗ್ಗರಣೆ ತಪ್ಪ ಪಾಡ್ನಾಗ ಒಂಚೂರು ದೂರ ಕುಲ್ಲವೆ ಅವ್ರು ಅಟ್ಟುಂಡು ಚಕ್ಕ ಚಕ್ಕೊಂದು ಇನ್ನು ನಮ್ಮ ಇಲ್ಲದ ಮರತ್ತನೆ ಒಗ್ಗರಣೆ ತಪ್ಪು ಮರಟಾತಿನ ನಮ್ಮ ದೈಯಿಂದ ಬಂದ್ಪುಜಿ ದಯವ ನಮ್ಮೆಲ್ಲ ಕಾಡ್ಲಾಕೊಂಡು ಅವನು ಒಗ್ಗರಣೆ ತಪ್ಪದ ಮರ ನಮ್ಮನೆ ಇಲ್ಲಡು ಸೊ ವೈಟ ಒಗ್ಗರಣೆ ತಪ್ಪದ ಮರ ಇರೆಂದು ಇನ್ನೊಂಚೂರು ಚಟಾಪಟ್ ಚಟಾಪಟ್ ಪರೋಣ ನೀರುಳ್ಳಿ ಎಂತ ನೀರುಳ್ಳಿ ಒಂಜಿ ಕಂಡೆ ನೀರುಳ್ಳಿ ಉದೊದ್ದ ಮೂರ್ದು ಪಾಡೊಂದುಲ್ಲೇರು ಒಂಜಿ ಕಂಡೆ ನೀರುಳ್ಳಿ ಫ್ರೈ ಎಡ್ಡೆ ಫ್ರೈ ಆವಡೆ ಎಡ್ಡೆ ಫ್ರೈ ಆಪಿನ ಬುಡ್ಚಿಗೆ ಸೋ ಪರಿಮಳ ರೊಂದುಂಡು ಮಮ್ಮಿ ತುಪ್ಪ ಪಾಡ್ನಲ್ಲ ಆಪುಂಡೆ ಎಣ್ಣೆದ ಬದಲು ತುಪ್ಪಡು ಫ್ರೈ ಮಂತಾರನಲ್ಲ ಆಪುಂಡು ಬಟ್ ನಮ್ಮ ಎಣ್ಣೆಡು ಒಂದು ಮಲ್ತೊಂದುಲ್ಲ ಗೈಸ್ ಇತ್ತೆ ಒಂದು ಚಮಚದ ಮಂಜಲ್ದ ಪೊಡಿ ಅರ್ಧ ಚಮಚದ ಓಕೆ ಅರ್ಧ ಚಮಚದ ಮಂಜಲ್ದ ಪೊಡಿ ಬೊಕ್ಕ ಅರ್ಧ ಚಮಚದ ಕಡೆನಾಗ ಪಾಡ್ದೆ ರವೆ ಸೊ ಕೈ ಆಡ್ಪ ಚೋಕ್ ಬಂತು ಕೈ ಆಡ್ಪ ಒಂದು ಲೇದು ಈರು ಇಂಚಿ ಬತ್ತೋಡು ಅಂಚಿ ಬತ್ತನ ಗೊತ್ತಪ್ಪಣೆ ನೀರುಳ್ಳಿ ಬೊಕ್ಕ ಗರಂ ಮಸಾಲ ಪಾಡ್ದು ನೆಕ್ಕೆ ಪುಳಿ ಪಾಡ್ದಿನ ನೆಕ್ಕೆ ಪುಳಿ ಪಾಡ್ದಿನ ಒಂಜಿ ಪೇಸ್ಟ್ ಮಲ್ದೆ ತೊಂದೇರು ಅವೇನ ಆಡ್ ಮಲ್ತು ಒಂದುಲ್ಲೇರು ಕೈ ಬರ್ರೆ ಇಪಿರ ಉಂಟರಲ್ಲಿ ಎದುರು ಉಂಟು ನೋಡು ಇನಿ ನಮಕ್ ದಾಲ ಪನ್ಪುಲಕ್ಕ ಇಜ್ಜಿ ಗೈಸ್ ಮಲ್ಲಿಕಕ್ಕ ಚೂರು ಉಗ್ರಡುಲ್ಲೇರಿ ನೀ ಕಜ್ಜು ಪನ್ಪುಲಾಗ ಅತ್ತ ಬೊಕ್ಕ ಎಕಡೆ ತಿಂಚೆ ಹೆಂಗೆ ಪನೊಂದಿಲ್ಲ ಬುಡಿಪದೆಪ್ಪ ಕಜಿಪು ಇರು ಉಂತೊಚ್ಚಿ ಕುಲಂದ್ ಮನ್ಪ್ಲೆ ಮಮ್ಮಿ ಓ ಅಮ್ಮ ಓಕೆ ದೇ ಇತ್ತೆ ಒಂದ್ ಸೆಕೆಂಡ್ ದೇ ಒಂದು ನಮ್ಮ ನೀರುಳ್ಳಿ ಪೇಸ್ಟ್ ಪೂರ ಪಾಡಿಯತೆ ಐದು ಬೊಕ್ಕ ಇತ್ತೆ ನೆಕ್ ಕೋರಿ ಪಾಡೊಂದುಲ್ಲೇರು ಶೋಕ್ ಮಂತ ಕ್ಲೀನ್ ಮಂತ ದೆತೊಂದಿನ ಕೋರಿ ಆ್ಯಡ್ ಮಲ್ತು ಒಂದುಲ್ಲೇರು ಇಂದಿತ್ತೆ ನೀರುಳ್ಳಿದ ಒಗ್ಗರಣೆ ಆಯ್ತು ನೀರುಳ್ಳಿದ ಒಗ್ಗರಣೆಡು ಸೋಕು ಕೋರಿ ಬೇಯೋಡು ಇತ್ತೆ ಉಪ್ಪು ಆ್ಯಡ್ ಮಾಡ್ಕೊಂಡು ಬಿಡ್ಚೆ ಉಪ್ಪು ಪಾಡೋಡು ಚೂರು ಉಪ್ಪು ಪಾಡ್ದು ಒಂದು 5 ನಿಮಿಷದ ಇದು ಬೊಕ್ಕ ತಾರ ಎಲ್ಲ ಒಂದು ಮುಂಚಿಲ ಒಟ್ಟಿಗೆ ಕಡೆತೆ ತಾರ ಎಲ್ಲ ಮುಂಚಿಲ ಒಟ್ಟಿಗೆ ಕಡೆತಾರ ತಾರ ಎಲ್ಲ ಮುಂಚಿಲ ಒಟ್ಟಿಗೆ ಕಡೀನಿ ಅವೇನು ಆಯ್ತು
ಪಾಡೋಡು ಈರಿಂಚ ಕುಯಿಂಗ್ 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 ಪಾತೆರ್ ಬರತ್ತೆ ಅವು ಕೇನು ಜಿ ಕುಯ್ ಕುಯ್ ಆಗ್ಲಿ ಕೇನತ್ತೆ ಅರ್ಥ ಆಗ್ಬಿಡು ಜೋರ್ ಪಾತೆರೋಡು ರುಚಿಗೆ ತಕ್ಕಷ್ಟು ಉಪ್ಪು ಬಾಡಿಯರು ಇದು ನೀರು ಬಾಡ್ರೆ ಜಂಟಿ ನೆಟ್ಟೆ ನೆಟ್ಟೆ ಬೇಯಾಡು ನೀರು ಪಾಡ್ರಿಜ್ಜಿ ನೆಟ್ಟು ಒಗ್ಗರಣೆ ಬೇಯೋಡಿಗೆ ಅದೇ ಪಂಡ ಕೋರಿ ನೀರು ಬಿಡ್ಕೊಂಡು ಅತೆ ಕೋರಿ ನೀರು ಉಡ್ಕೊಂಡು ಬೊಕ್ಕ ತಾರೆದ ಪೇರು ಉಂಡತ ತಾರೆದ ನೀರು ತಾರೆ ಮಿಕ್ಸ್ ಮಲ್ದಿನೊಂದು ಉಂಡತೆ ಅವೇನು ಆ್ಯಡ್ ಮಾಡ್ಬೇಡ ಸೊ ಒಂದು ಒಗ್ಗರಣೆ ಬೇಯಡ್ ಗೈಸ್ ಸೊ ನೆಕ್ಕೊಂಜಿ ಬಾಯಿ ಮುಚ್ಚಿದ್ದೀಕ ಅಂದೆ ಗೈಸ್ ಮುಲ್ಪ ತಾರೆದ ಪೇರ್ಲ ಬೊಕ್ಕ ನಮ್ಮ ತಂಬರಿ ಮುಂಚಿ ಪೂರ ಪೊತ್ತುದಿದ್ದಿತ್ತೇರತ್ತೆ ಅವೇನು ಪೂರ ಒಟ್ಟಿಗೆ ಸೇರ್ಪಾರ್ದು ಒಂಜಿ ಮಸಾಲ ರೆಡಿ ಮಂದೆ ತೊಂದೇರು ಸೊ నేను ಕೋರಿ ಪೂರ ಬೇಯ್ದಾಯ ಬೊಕ್ಕ ಆ್ಯಡ್ ಮಾಡ್ತು ನಾನು ಏತ ತಾರಾಯಿ ನಮ್ಮ ಅರ್ಧ ಕಡಿತಾತ ತಾರ ಇದೆ ತೊಂದ ನಿಕ್ಲೆಗೆ ನಿಕ್ಲ ಕ್ವಾಂಟಿಟಿ ಏತುಂಡು ಐಕ್ ಬೋಡ ಏನಾತು ದೆ ತೊಲ್ಲೆ ಓಕೆನಾ ಅದೇ ಇಡೀ ರಾಶಿ ಬಾಜನ ಉಂಡು ದಿಗರಾಲೆ ರಾಶಿ ಬಾಜನ ದೇಕ್ಕಗ ಪೂರ ಕಜಿಪುರ ಆಯ್ ಬೊಕ್ಕ ದೇಕ್ಕಗ ಓಕೆನೆ ಬೊಕ್ಕ ದಾದ ಗೊತ್ತುಂಡೆ ಈ ರಸಮಲ್ ಪರದಾಲ ಬಂಗೈಜಿ ಗೈಸ್ ರಸಮಲ್ ಪರ ಬಂಗೈಜಿ ದಾದ ಕಾಲಿಂಚ ಪತ್ತೊಂಡ ರೇಸಮಲ್ ಪೆರೆ ಬಂಗೈಜಿ ರೇಸಮಲ್ ಪೆರೆ ಈಜಿ ಪೂರ ಕಡೆದೆ ತೊಂಡಾನು ಕಡೆದೆ ತೊಂದು ಬೊಕ್ಕ ಕೋರಿ ಪಾಡ್ದು ಪುಸ್ಕ ಪಾಡ್ದು ಬೀಪಾಂಡು ಅದೇ ನನ್ನ ದಿಕ್ಕೆಲ್ದ ಕಲ್ಲನ್ನು ಕ್ಲೀನ್ ಮಂತದಿ ಎರಡು ಮೇರು ಕೊಂಡು ವರತ ಒಂಜಿ ರೌಂಡ್ ಬಾಜನ ದಿಕ್ಕದಾಡು ಈತ ಮೇರಿತ್ತೆ ಒಯ್ತು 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 ಸಿಂಕ್ಗೆ ಪಾಡ್ವೇರು ಆ ಬಾಜನ ಒಂಜಿ ದಿಕ್ಕುನ ರೌಂಡ್ ಎನ್ನ ಅಲ್ಲೇ ಅದೇ ಮಲ್ಲಿಕಕ್ಕ ಬಾಜನಲ್ಲ ದಿಕ್ಕಿಜನ ಯಾನೆ ಮಾಡ್ಕೊಳ ಮಾತಾ ಬಾಜನದ ಬೊಕ ದಿಕ್ಕು ದಾಲ ಒಂದು ಬಾಜನ ದಿಕ್ಕೆ ಓಕೆ ನನ್ನ ಪಾಡ್ನೇನ್ ಪುರ ನಮ್ಮ ಕವು ಬೇಲೆ ಬಟ್ ಕಜಿಪುದ ಪುರ ಮೇರೆಗ್ ದಾಯ್ ಗೊತ್ತುಂಡಿ ಮೇರ್ ಮಲ್ತಿನ ಟೇಸ್ಟ್ ನಮ್ಮ ಮಲ್ತಿನ ಟೇಸ್ಟ್ ಡಿಫ್ರೆಂಟ್ ಉಪ್ಪುಂಡು ಮೇರೆಗ್ ನಮ್ಮ ಮಲ್ತಿನ ಟೇಸ್ಟ್ ಚೂರ್ ಆಪುಜಿ ಕೆಲವೊಂಜಿ ತಿನ್ಪೇರಿ ಇಜ್ಜಿಂಡಿಜ್ಜಿ ಕೆಲವೊಂಜಿ ಆಪುಡು ಬಟ್ ಕೋರಿ ಪೂರ ಮೇರ್ನ ಕಜಿಪು ಟೇಸ್ಟ್ ಸೂಪರ್ ಆಪುಂಡು ಸೊ ಅಂಚಾದ್ ಮೇರ್ ಮಲ್ತಿನ ರೆಸಿಪಿ ನಿಕ್ಲೆ ಎತ್ತೋಷ್ಪವು ಇರೇರ್ದು ಎಡ್ಡೆಡ್ಡೆ ಮನ್ಪುನಕ್ಲು ಉಲ್ಲೇರಿ ಇಜ್ಜೇರಿಂದ ಪಂಡೆ ಇರಲ್ಲ ಹಣ ನಮ್ಮ ಮಲ್ಪುನ ಏನು ತೋಷ್ಪವು ನಮ್ಮ ಆತೇನಾ ನಮ್ಮ ಇಲ್ಲ ಡೆಂಚೆ ಮಲ್ಪೇರೆಂದು ಗೊತ್ತಾಂಡೆ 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 ಅಟಿಲ್ ಮಲ್ಪುನ ಮಲ್ಲ ಬೇಲೆ ಎತ್ತು ಅಟಿಲ್ ಮಲ್ತಿ ಬೊಕ್ಕ ಬಾಜನ ಪುಡತೆ ಅವೇನು ದೆಕ್ಕುನ ಮಲ್ಲ ಬೇಲೆ ಕೋರಿ ಬೇಯ್ ಒಂದು ಬತ್ತಡು ಬೊಕ್ಕ ದಾದ ಗೊತ್ತುಂಡೆ ಗೈಸ್ ಅವು ಪುರ ನಮ್ಮ ನಮಕ್ ಬೋಡಾಯಿನ ಒಂದು ದುಪುರ ಪುಣತೆ ಓ ಇದು ಬಂಡವು ಅವೇ ನಮ್ಮ ಪೇರ್ ಕಡೆದಿತ್ತಿನದೆ ಪೇರಾಳಾಪುನ್ ಕಡೆದಿಂಡ ಓಕೆ ಅಗ್ರಿ ಮೊಕ ಒಂದು ಪೂರ ನಮ್ಮ ರೆಡಿ ಮಂತ್ ದುಂಬು ದಿನ ಪೂರ ದೀವೋಡ್ ನಮ್ಮ ಫ್ರಿಡ್ಜ್ ದೀಂಡ ಮೊಕ ನಮಕ್ ಚೂರ್ ಚೂರ್ ದಿತ್ತದ ಯೂಸ್ ಮಾಡ್ತಾರ ಬಲ್ಯ ಆಪುಜಿ ಆಪುಂಡು ಆಪುಂಡು ಆಪುಂಡಿಯಾ ಯಾರು ಆಪುಜಿ ಟೇಸ್ಟ್ ಉಪ್ಪು ಜತೆ ಆನಿಯನಿದ ಮೊಕದಾದ ಗೊತ್ತಲಿ ಈ ಕೋರಿ ಪೂರ ನಮಕ್ ಕೋರಿ ಮೀನ್ ಪೂರ ಕಂತದ ಫ್ರಿಡ್ಜ್ ದಿಯರ ಬಲ್ಲಿ ಅವು ಟೇಸ್ಟ್ ಬೋಪುಂಡು ಕೋರಿ ಪೂರ ಅಪ್ಪಪ್ಪಗನೆ ಕನ್ನಡ ಅಪ್ಪಪ್ಪಗನೆ ಮನ್ಪೋಡು ಅಂದತೆಮ್ಮ ಅಪ್ಪಪ್ಪಗ ಮಂತ ನನ್ನೆ ಟೇಸ್ಟ್ ಅವು ಇದಿನೊಂಡತಿ ಟೇಸ್ಟ್ ಪೋಪು ಆ ಮೀನು ಯಾನಂತೂ ಮೀನು ತಿನ್ಪುಜಿ ಕಮ್ಮಿ ತಿನ್ಪುನು ಐಕ್ ತಕ್ಕ ಫ್ರಿಡ್ಜ್ ಹಿಡಿದು ಮೀನು ಅನ್ಪುನು ಓ ದೇವರೇ ಅಕ್ಕುಲೊಂಜಿ ಎದ್ದಿನ ದೀಪರ ಅಂದು ಗೊತ್ತು ಜಯಿಸುಡು ಐಕ್ ತಕ್ಕ ನಮ್ಮಲ ಒಂಜಿ ಫ್ರಿಡ್ಜ್ ಹಿಡ್ಕಂತ ದೀಪುನು ಅವು ಮರ ಕಟ್ಟದು ನುಂಗೆಲ್ಲ ಅದಕ್ಕೆ ನೀರೆಂಜಿ ಬಾಯ್ತು ಅಂಚತ್ತು ಬನ್ನಿ ಇತ್ತು ತುಲೆ ಪಪ್ಪಗ ರಾಜ ಶುಕ್ರವಾರ ಒಪ್ಪು ನಂದ ಆ ಶುಕ್ರವಾರ ತಾನೆ ಬೈ ಎಡು ಕಾಂಡ್ ಹಿಡ್ದಾದ ಮೀನ್ ಕನಪೇರು ಹೆಂಗ್ ಗೊತ್ತುಜಿ ಶುಕ್ರವಾರ ತಾನೆ ನಮ್ಮ ತರಕಾರಿ ಅತೆ ಶನಿವಾರದಲ್ಲಿ ಬನ್ನಿ ಮರ ಕಟ್ಟದು ಉಪ್ಪು ನೊಂದು ಫ್ರಿಜ್ ಹಿಡ್ದಿದ್ದು ಓಕೆ ಕೋರಿ ಪೊರ್ಲುಡೆ ಬೇಯ್ತೀನಿ ಗೈಸ್ ನೀರು ಬಿಡ್ತೀನಿ ದಾಲ ನೀರು ಚೂಲ ನೀರು ಆಡ್ ಬಂದು ఒక ನೀರು ಪಾರ್ದು ಬೇಪಂಡ ಟೇಸ್ಟ್ ಪೋಪುಣತೆ ಸೊ ಇತ್ತೆ ಮಸಾಲ ಆ್ಯಡ್ ಮಂತೊಂದು ಲೇರ್ ನಮ್ಮ ಗ್ರೈಂಡ್ ಮಲ್ದೀತಿನ ತಾರೈ ಪ್ಲಸ್ ಮೆಣಸು ಮಸಾಲ ಐಟಮ್ ಅಂದು ಮೆಣಸು ಹೋ ರೆಸ ರೆಡಿ ಅಣ್ಣ ನಾನೊಂಜಿ ಕೋದಿ ಬತ್ತ ನಾನು ಗುಳು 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 ಉರಣೆರ ಬಂತೆ ಅಡಿಗೆ ಇಡೆ ಗಾಂಡ್ ಕೋಡ್ದ ರೆಸ ರೆಡಿ ಏತ್ ಈಸಿ ಆತಿ ಕೊರಂಟ್ಲ ಕೆಲವರ ಗ್ರೈಂಡ್ ಮಂತ್ ಪಾಡುವರತ್ತೆ ಮಮ್ಮಿ ಕೊರಂಟ್ ಇತ್ತಂಡ ಗ್ರೇವಿ ರೆಡಿ ಮಂತ್ನಾಗ ಈಗ ಕೊರಂಟ್ಲ ಗ್ರೈಂಡ್ ಮಂತ್ ಪಾಡುಲ್ಲ ನಮ್ಮ ಕ್ಯಾಶು ಬಟ್ ನಮ್ಮ ಡೈಜ್ಜಿ ನಮ್ಮ ಪಾಡೊಂದಿಜ್ಜ
ಒಂದು ಕೊದಿ ಬರಡು ಒಂದು ಏತ್ ಕೊದಿ ಬೋಡು 10 ನಿಮಿಷ ಕುದ್ದು 10 ನಿಮಿಷ ಕೊದ್ಯಾಡು ಅರೆಪು ಸ್ಮೆಲ್ ಪೂರ ಪಾಡು ಸೊ ಆತ್ನೆಟ ಬಾಯಿ ಮುಚ್ಚಿದೀಕ ನಾ ಕಜಿಪು ಕೊದ್ಯಾಡು ಆತ್ನೆಟ ಅಲ್ಪ ಬಾಜನ ರಾಸಿ ಪಾಡ್ದಿರತಿ ಇನ್ನು ದೆಕ್ಕದಾರ ಪ್ಯಾನ್ ಓಕೆನಾ ದೆಕ್ಕುವೆ ಪನ್ಪು ನತ್ತಿ ಯಾನ್ ದೆಕ್ಕು ನೇಪಲ ಯಾನಿ ಗೊತ್ತಾಡತಿ ದೆಕ್ಕು ತೋಸ್ಪೋನತ್ತು ದೆಕ್ಕುವೆನಿ ಬುಡ್ಪಾರ ಇರು ದೆಕ್ಕಿದಿನ ಗೈಸಿಂದೆ ಶೋಕು ಕೊದಿ ಬರೋಂದುಂಡು ಕಜಿಪು ಎಂಗೊಂಚೂರು ಉಪ್ಪು ಬರ್ಚಿ ಇಂಕು ಉಪ್ಪು ಬರ್ಚಿ ಬರ್ಚಿ ಅನಿಂಚನ ಉಪ್ಪು ಯಾವು ಮೇರಂಜಿ ಉಪ್ಪು ಚೂರು ಕಮ್ಮಿ ಉಂಡು ಸೊ ಉಪ್ಪು ಆ್ಯಡ್ ಮಂತಂದು ಶೋಕ್ ಆತನವೇ ಅಂಡ ಚೂರು ನೀರು ಮನ್ಪೋರ ಅದು ಅಂತ ದಪ್ಪ ಇಜ್ಜ ದಪ್ಪಪ್ಪಡ ಅತ್ತಿ ನೆಕ್ ದಾದ ಮಲ್ತಂದುಲ್ಲ ರೈಸ್ ಏನ ನಮ್ಮ ಗೀ ರೈಸ್ ಮಲ್ತಂದುಲ್ಲಾರ ಸೊ ಗೈಸ್ ಇನಿ ನಮಕ್ ಕೋರಿ ರೆಸ ಬೊಕ್ಕ ಗೀ ರೈಸ್ ನೆಡ್ಡೆ ಕೊದಿ ಬತ್ತುಂಡು ಇತ್ತೆ ನಮ್ಮನೆಕ್ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತಂಡ ಸೊ ನಮ್ಮ ಕೋರಿ ರೆಸ ರೆಡಿ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತಂದುಲ್ಲೇರು ಸೊ ನಮ್ಮ ಕೋರಿ ರೆಸ ರೆಡಿ ಆಂಡು ಅತೆ ಸೊ ನನ್ನ ಗೀ ರೈಸ್ ಮಲ್ಪುನ ಚಂದ ತೂಕನಮ್ಮ ಗೀ ರೈಸ್ ಮಲ್ಪರೆ ಒಂಜಿ ಕುಕ್ಕರ್ಗೆ ಒಂಜಿ ಸ್ಪೂನ್ ತುಪ್ಪ ಬೊಕ್ಕ ಒಂಜಿ ಸ್ಪೂನ್ ಎಣ್ಣೆ ಪಾಡ್ದೆ ತೊಂದೇರು ಸೊ ಒಂಚೂರು ಕೊದ್ದಿನೇ ಐಕ್ ನಮ್ಮ ಈ ಗರಂ ಮಸಾಲ ಐಟಮ್ ಉಂಡತೆ ಅವೇನು ಪಾಡೊಂದುಲ್ಲೇರು ಮಾತ ಪಾಡ್ಲೆ ಹಿರೆ ಚಕ್ಕೆ ಲವಂಗ ಬೊಕ್ಕ ಪೂರ ಪಾಡ್ಲೆ ಗರಂ ಮಸಾಲದ ಐಟಮ್ ಪೂರೊಂಡು ಅವೇನು ಪೂರ ಪಾಡ್ದೆ ತೊಂದು ಒಂಜಿ ಪೀಸ್ ಪಲಾವ್ದ ಹಿರೆ ಪಾಡ್ಲೆ ನಿಮಗೆ ಇಲ್ಲ ಡಿಪ್ಪನ ಪಾಡ್ಲೆ ಹಿಂಗೆ ನಮ್ಮನೆಲ್ಲ ಉಂಡು ಸೊ ಅಂಚದು ಪಲಾವ್ದ ಹಿರೆ ಆ್ಯಡ್ ಮಾಡ್ತದಿಲ್ಲ ಪಲಾವ್ದ ಹಿರೆ ಪಾಡ್ನ ಉಂಡತೆ ಸೋಕು ಪರಿಮಳ ವರ್ಕು ಮತ್ತೆ ಫ್ರೈ ಆವಾಡು ತುಪ್ಪಾಡು ಗೈಸ್ ನಮ್ಮ ಈ ಪಲಾವ್ದು ಹಿರೆ ಪಾಡ್ವತೆ ಐಡ್ಬೇಕು ಒಂಜಿ ಪರಿಮಳ ಪಂಡ ಎಂಜಿನೆ ಅಂದು ವಾವ್ ಶೋಕೊಂದು ಫ್ರೈ ಆವಾಡು ಎಣ್ಣೆ ಇಡ್ಲ ತುಪ್ಪಾಡ್ಲ ಐಡ್ ಬೊಕ್ಕ ನೆಕ್ ನೀರುಳ್ಳಿ ಆ್ಯಡ್ ಮನ್ಪೋಡು ಏತು ನೀರುಳ್ಳಿ ಅಮ್ಮ ಒಂಜಿ ಕಂಡ ಯಾವ ಸೊ ಎಂಕುಲು ಒಂಜಿ ಕಂಡದಾತ ನೀರುಳ್ಳಿ ಆ್ಯಡ್ ಮಂತೊಂದುಲ್ಲ ಪಂಡ ಎಂಕ್ಲ ಕ್ವಾಂಟಿಟಿಗೆ ತಕ್ಕ ಮಂತೊಂದುಲ್ಲ ನಿಕ್ಲು ಕ್ವಾಂಟಿಟಿ ತುಪ್ಪು ಗೈಸ್ ನಿಕ್ಲ ರೈಸ್ ಎದ್ದೆತ್ತು ನೋಡ್ತುಲೆ ಆ ಕ್ವಾಂಟಿಟಿಗೆ ತಕ್ಕ ಮನ್ಪ್ಲೆ ಅತೆ ನೀರುಳ್ಳಿ ಎಡ್ಡೆ ಫ್ರೈ ಆವಡ ಬಾಡ್ನ ಯಾವ ಎಂಕುಲು ಇಲ್ಲಡ್ ವಾರೀತಿ ಗೀ ರೈಸ್ ಮಲ್ಪತುಲೆ ಅಂಚ ನಮ್ಮ ಮಲ್ತೊಂದುಲ್ಲ ಅಂದೆ ಆಮೇಲೆ ಒರ್ತಿ ಅರಿದೆ ಕೊಂದುಲ್ಲೇರು ಸೊ ನಮ್ಮ ಮೇರ್ನ ಅಮ್ಮನ ಸ್ಟೈಲ್ ಮಲ್ತೊಂದುಲ್ಲೇರು ಗೀ ರೈಸ್ ಓಕೆನಾ ಸೊ ಪಲ್ಲೆ ನಿಕುಲ್ಲ ಇಂಚ ಮಲ್ಪುವಾರ್ ಬಂದು ನೀರುಳ್ಳಿ ಬಾಡೋ ಒಂದುಂಡು ಬಡಪ ಒಂದುಲ್ಲೇರು ನೀರುಳ್ಳಿ ಶೋಕು ಫ್ರೈ ಅಂಡ್ ಗೈಸ್ ಪಂಡ ಬಾಡುಂಡು ನೀರುಳ್ಳಿ ಸೊ ಇತ್ತೆ ರೈಸ್ ಪಾಡೊಂದುಲ್ಲೇರು ಮಮ್ಮಿಂದು ರೈಸ್ ಮಮ್ಮಿ ಜೀರಾ ರೈಸ್ ಅಮ್ಮ ಜೀರಾ ರೈಸ್ ತೆತ್ತೊಂದೇರಿಗೆ ಸೊ ಜೀರಾ ರೈಸ್ ಆ್ಯಡ್ ಮಂತೊಂದುಲ್ಲ ನಮಿತ್ತೆ ನಮಕ್ ಮಧ್ಯಾಹ್ನಕ್ಕೆ ತಕ್ಕ ಮಲ್ತೊಂದುಲ್ಲ ಗೈಸ್ ಸೊ ಅಂಚ ಅದು ನಮಗೆ ಏತ ಕ್ವಾಂಟಿಟಿ ಬೋಡು ಆತ ಕ್ವಾಂಟಿಟಿ ತೆತ್ತೊಂದ ಒಂಜಿ ಶೋಕಡೆ ಮಿಕ್ಸ್ ಕೊರ್ಲೆ ಗೀ ರೈಸ್ಲ ಚಿಕನ್ ಗ್ರೇವಿಲ ಆಹಾ ಈ ಗಮ್ಮತ್ ಎಂಕ್ಲಿ ಈ ಅಜ್ಜಿನಕ್ಲೆ ಗುಂಡತೆ ಪುಲ್ಲಿನಕ್ಲು ಬನ್ನಾಗ ಮಾತ ಮಲ್ಪೆರಾಪುಣು ಅದೇ
ಮೂಜಿ ಪಾವು ಅರಿದೆ ತೊಂದರಿಗೆ ಐಕ್ ಮೂಜಿ ಲೋಟ ತಾರೈದ ಪೇರ್ ಪಾಡೊಂದುಲ್ಲೇರು ನಮ್ಮ ಇನಿ ಗೀ ರೈಸ್ ತಾರೈದ ಪೇರ್ ಪಾರ್ದು ಮಲ್ಪುನು ನೀರು ಪಾರ್ದತ್ತು ಸೊ ಅಂಚಾದ ಮೂಜಿ ಲೋಟ ಅರಿಗ್ ಮೂಜಿ ಲೋಟ ಯಾವೇ ಹಾಂ ತಾರೈದ ಪೇರ್ ಮೂಜಿ ಲೋಟ ಪಾಡೊಂದುಲ್ಲೇರು ಟ್ರೈ ಮಂತ್ ತೂಲೆ ಗೈಸ್ ಹೊರ ಇಂಚ ಗೀ ರೈಸ್ ಟೇಸ್ಟ್ ಆಫ್ ನೆಡ್ಡೆ ಸೊ ನೆಕ್ ಒಂಚೂರು ಉಪ್ಪು ಆ್ಯಡ್ ಮಂತಂದುಲ್ಲೇರು ನಮಕ್ ರುಚಿಗೆ ತಕ್ಕಾತು ಉಪ್ಪು ತಾರೈದ ಪೇರ್ಡ್ ಮಾತ್ರ ಟೇಸ್ಟ್ ಆಪುಂಡು ಗೈಸ್ ರುಚಿ ಕೊರ್ಪುಂಡು ಗೀ ರೈಸ್ ಸೊ ಒಂಚೂರು ನೀರುಡು ಕುದ್ಯಾಡ ಅಂದತೆ ಒಂಚೂರು ತಾರೈದ ಪೇರಡು ಸಾರಿ ನೀರುಡತ್ತು ತಾರೈದ ಪೇರಡು ಕುದ್ಯಾಡು ಇತ್ತ ಕೊಂಚ ಒಂಜಿ ಗ್ಲಾಸ್ ಆತು ನೀರು ಆ್ಯಡ್ ಮಂತೇರು ಗೈಸ್ ಓಕೆನಾ ಒಂಜಿ ಗ್ಲಾಸ್ ಆತು ನೀರು ಆ್ಯಡ್ ಮಂತೇರು ಟೋಟಲ್ ಅದು 4 ಗ್ಲಾಸ್ ಆಂಡು 3 ಗ್ಲಾಸ್ ಪೇರು 1 ಗ್ಲಾಸ್ ನೀರು ಇತ್ತ ಕೂಡ ಮಿತ್ತಗೆ ಚೂರು ಗೀ ರೈಸ್ ಪಾಡೊಂದುಲ್ಲೇರು ಕೂಡ ಒಂಜಿ ಸ್ಪೂನ್ ದಾತು ಗೀ ರೈಸ್ಗೆ ಸಾರಿ ತುಪ್ಪ ಗೀ ಪಾಡೊಂದುಲ್ಲೇರು ಇತ್ತೆ ನೆತ್ತ ಲಿಡ್ ಮುಚ್ಚಿದ್ದಿ ಓಡು ಪಂಡ ಕುಕ್ಕರ್ದ ಬಾಯಿ ಮುಚ್ಚಿದ್ದಿ ಓಡು ಸೊ ವಿಸಿಲ್ ಪೋಯ್ ಬೊಕ್ಕ ನಮ್ಮ ಗೀ ರೈಸ್ ರೆಡಿ ಆದುಪ್ಪುಂಡು ಗೈಸ್ ಮಮ್ಮ ಓಮ ಈಸಿ ಜಮಲ್ಪೆರೆ ಏದು ವಿಸಿಲ್ ಮಮ್ಮಿ ಅಮ್ಮ ಒಂಜಿ ವಿಸಿಲ್ ಪೋಂಡ ಯಾವ್ದು ಬಿಕಾಸ್ ನಮ್ಮ ಕುಕ್ಕರ್ಡ್ ಒಂಜಿ ವಿಸಿಲ್ ಪೋಂಡ ಯಾವು ನಿಕ್ಲ ಕುಕ್ಕರ್ದ ನಿಕ್ಲೆ ಗೊತ್ತುಪ್ಪುನತೆ ಸೊ ಏತ್ ವಿಸಿಲ್ ಬೋಡು 10 ವಿಸಿಲ್ ದೆತ್ತರ ನಾನು ಈ ಅಜ್ಜಿನಕ್ಲೆ ಗುಂಡತೆ ಗೈಸ್ ಈ ಪುಲ್ಲಿನಕುಲು ಬನ್ನಾಗ ಗೀ ರೈಸ್ ಲಮನ್ ಪೆರಾಪುಂಡು ಚಿಕನ್ ಗ್ರೇವಿ ಲಮನ್ ಪೆರಾಪುಂಡು ಮನ್ಪುಂತುಲೇರು ಬಿರಿಯಾನಿ ಲಮನ್ ಪೆರಾಪುಂಡು ಎಂಕ್ಲೆಗ್ ರಾಲ ಇಜ್ಜಿ ವಿಸಿಲ್ ಪೋಂಡಿತ್ತೆ ವಿಸಿಲ್ ಪೋತುಂಡು ಕೂಲಾದ್ಲಾಂಡು ಇತ್ತೆ ನಾನು ಓಪನ್ ಮನ್ಪೋಡು ಗೀ ರೈಸ್ ರೆಡಿ ಆತಂಡು ಅಂದಿ ಏತು ಶೋಕ್ ಉದುರು ಅದು ಬೈದಂತುಲಿ ಏತು ಶೋಕು ಪೊಡಿ ಅದು ಬೈದನ್ ನೆಟ್ ಪುಗೆ ಪೋಂದುಂಡ ಅಂಚ ಕ್ಲಿಯರ್ ತೋಜೊಂದಿಜಿ ತುಗೆ ವಾವ್ ಉದುರುದುರಾದ್ ಬೈದನತೆ ಗೈಸ್ ನೆಕ್ಕುಂಡತೆ ನಿಕ್ಲೆಗ್ ಎಲ್ಲೋ ಕಲರ್ ಬೋಡಿತ್ತನ ಆ್ಯಡ್ ಮಲ್ಪೊಲಿ ಬಟ್ ನಮ್ಮ ಆರ್ಟಿಫಿಷಿಯಲ್ ಕಲರ್ ಓಲ ಯೂಸ್ ಮಲ್ತೊಂದಿಜ್ಜ ನಮಕೊಂದುವೆ ವೈಟ್ ನಮಕ್ ತಕ್ಕತೆ ಇಲ್ಲ ದಕ್ಲೆಗ್ ಸೊ ಬರ್ಚಿ ಇತ್ತೆ ನಿಕ್ ಚೂರು ಮಿತ್ತಗ್ ತುಪ್ಪ ಆ್ಯಡ್ ಮಲ್ತೊಂದುಲ್ಲೇರು ದಯಪಂಡ ಎಂಕ್ಲ ಜೋಕ್ಲಿಗೆ ಒಂಚೂರು ತುಪ್ಪ ಲೈಕ್ ಮಲ್ಪೇರು ಸೊ ಅಂಚಾದ ಮಿತ್ತಗ್ ತುಪ್ಪ ಆ್ಯಡ್ ಮಲ್ತೊಂದುಲ್ಲೇರು ಸೊ ಮಸ್ತ್ ಅತ್ತು ಚೂರು ತುಪ್ಪ ಆ್ಯಡ್ ಮನ್ಪು ಒಂದು ಅರ್ಧ ಸ್ಪೂನ್ ದಾತಾತೆ ಮಿತ್ತಗ್ ಸೊ ಇತ್ತೆ ನಮ್ಮ ಗೀ ರೈಸ್ ರೆಡಿ ಆಂಡು ನನ್ನ ತಿನ್ಪುನು ಲಾಸ್ಟ್ಗೆ ಗಾರ್ನಿಶಿಗೆ ಕೊತ್ತಂಬರಿ ಸೊಪ್ಪು ರೈಸ್ ಮುಲ್ಪ ಗೀ ರೈಸ್ ಬೊಕ್ಕ ರೇಸ ಉಂಡು ಕೋರಿದ ಸೊ ಟೇಸ್ಟ್ ಮಲ್ಪುಗ ಪಂಪತ್ತೊಂಬತ್ತೀನಿ ತೂಕ ಟೇಸ್ಟ್ ಮಲ್ತದೆ ಚಾತನ ಹಾ ಮಮ್ಮಿ ಸೂಪರ್ ರೆಡಿ ಆತನ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಆತನವೆ ಬಟ್ ಇದು ಗೀ ರೈಸ್ಗೆ ಕ್ಯಾಶು ದ್ರಾಕ್ಷಿ ಅವು ಪೂರ ಆ್ಯಡ್ ಮನ್ಪುನಾಡು ಆ್ಯಡ್ ಮಂದೊಲಿ ದಯಪಂಡ ನಮ್ಮನೆಲ್ಲ ಡಿಜ್ಜಾಂಡು ಬಟ್ ಅಂಗಡಿ ಬೋದು ಕಂಡ್ರೆ ಉದಸ್ಸಿನಾಂಡು ಸೊ ಐಕ್ ಪೋದು ಪತ್ತೊಂಬ ಇಜ್ಜಿ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಆತಂಡೆ ನಮ್ಮ ಮೇಡಮ್ ಮುಂಜಿ ತಿನ್ನೊಂದುಲ್ಲೇರು ಅರಡೆಲ್ಲ ಕೇನಿಗೆ ಎಂಚಾತನ ಬಲಿ ಎಂಚಾತನ ಮೇಡಮ್ ಸೂಪರ್ ಆಗ್ತದೆ ಸೂಪರ್ ಇಜ್ಜಿನಲ್ಲ ಸೂಪರ್ ಆಗ್ತದೆ ದಯಪಂಡ ತಾರೆದ ಪೇರಡು ಗೀ ರೈಸ್ ಮಾಡ್ತೀನತೆ ಸೊ ಅಂಚಾದವು ಮಸ್ತ್ ಪಣ ಮಸ್ತ್ ಟೇಸ್ಟ್ ಕೊರೋದುಂಡು ಇಂಥ ತಿನ್ನೊಂದು ಎಪ್ಪುಗಂದ ಒಂದುಂಡು ಟ್ರೈ ಮನ್ಪ್ಲೆ ಗೈಸ್ ಹೊರ ಟ್ರೈ ಮಂತ್ ತೂಲೆ ಅವು ಕ್ವಾಂಟಿಟಿ ನಮ್ಮ ಈತಿತ್ತೆ ಪಾಡ್ನ ನಮಕ್ ಕರೆಕ್ಟ್ ಬರ್ಕೊಂಡವಿ ಮಸ್ತ್ ಕಾಲಿ ಇಂಚಲ ತಿನ್ನೋಲಿ ನಮಕ್ ಗ್ರೇವಿ ಬೋರ್ಡ್ ಇಜ್ಜಿ ಅತಯ್ಯ ಕಾಲಿಲ್ಲ ತಿನ್ನೋಲಿ ಆಯ್ತಾ ಕಾಲಿಲ್ಲ ತಿನ್ನೋಲಿ ಹಾ ಪೆಪ್ಪರ್ ಚಿಲ್ಲಿ ಇಡ್ಲ ತಿನ್ನೋಲಿ ಸೊ ಇಂಚ ಸ್ಪೆಷಲ್ ಪ್ರಮಂತ ಕೊರಡಿ ದಿನೋಲ
ಕುಲೋ ಅಂತಿ ನೋಡು ಗೈಸ್ ಅಂಕುಲು ವನಸ್ ಮಲ್ತು ಮುಗಿಪುವ ಅದೇ ಬೊಕ್ಕ ಮನೆಗೆ ಹೋದರುಂಡು ಸೊ ಅಂಚಾದ್ರ ಅಪ್ರಪಕ ವನಸ್ ಮಲ್ತು ಮುಗಿಪುವ ಇನ್ನಿತ ಕೋರಿ ರೆಸ ಬೊಕ್ಕ ಗೀ ರೈಸ್ ದ ರೆಸಿಪಿ ಎಂಚೆತ್ತಿನ ಪಲ್ಲೆ ಮಲ್ದಿನ ಸೊ ನಿಕುಲ್ನ ಟ್ರೈ ಮನ್ಪ್ಲೆ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆದ್ನೆಟ ಟಾಟಾ ಬಾಯ್ ಸೊ ಇಷ್ಟ ಆದಿತ್ತು ನಾ ಫ್ರೆಂಡ್ಸ್ ನ ಕಡೆಗೆ ಪೂರ ಶೇರ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಬೊಕ್ಕೊಂದು ಇದಾದ ಮನ್ಪರೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ನಾನು ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆದ್ನೆಟ ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್